ಹಲೋ ನಮಸ್ಕಾರ ಮಾತ್ರ ಕೆಂಚೊಲ್ಲರ್ ಮಾತಾಡ್ರ ಅಂತ ಸಖತ್ತಾದುಲ್ಲೆ ಓಕೆ ಒಂದೊಂದು ಅಗ್ರಿಕಲ್ಚರ್ದ ವೀಡಿಯೋ ಪಂಡ ಮಸ್ತ್ ಕಿಂಜ ವೀಡಿಯೋ ನಿಗಲ್ತ ಮೂಲ ತೊಗೊಂಡುಪ್ಪಾರು ಒಂದೇನ ಬಂದಾಗ ನಮ್ಮ ಊರ್ದ ಪಚ್ಚೆ ಬತ್ಪೆ ಇಜಿನ ವೈಟ್ ಪತ್ಪೆ ಅನ್ಪೇರು ನೆಕ್ ಪಚ್ಚೆ ಬತ್ಪೆ ಬಂಡ ಗ್ರೀನ್ ಉಂಡು ವೈಟ್ ಪತ್ಪೆ ಅಂದೇ ಬನ್ಪೇರು ಗೊತ್ತಿಜ್ಜಿ ಮೇ ಬಿ ಕುಡಂಜಿ ಈ ಟೈಪ್ದ ಪತ್ಪೆ ಬರ್ಪುಂಡು ರೆಡ್ ಉಪ್ಪುಂಡು ಅದಕ್ಕೋಸ್ಕರ ಅಂಚ ಬನ್ಪೇರು ಅಂದು ಒಂದೆಟ್ಟು ಹೈ ನ್ಯೂಟ್ರಿಷನ್ ಮತ್ತಪ್ಪು ಪಂಡ ಜಾಸ್ತಿ ನಮಗೆ ಜೀವ ಬೊಡೈನ ಪ್ರೋಟೀನ್ ಕಂಟೆಂಟ್ ಮತ್ತು ಹೈಯೆಸ್ಟ್ ಉಪ್ಪು ನಂಚಿತ್ತು ಒಂಜಿ ಪತ್ಪೆ ಈ ಪತ್ಪೆನು ಯಾನೊಂಚೂರು ಡಿಫರೆಂಟ್ ಆದ ಮಲ್ದೆ ನಿಗಲು ತೂವಲಿ ಮೂಲ ತಿರ್ತು ಬ್ಯಾನರ್ ಉಂಡು ಮಿತ್ತು ಗೊಬ್ಬರ ಉಂಡು ಐತ ಮಿತ್ತು ಪತ್ಪೆ ಉಂಡು ಒಂದು ಏರೆಗೆ ಮತ್ತು ಯೂಸ್ ಆಪ್ ಬನ್ನಾಗ ಸ್ಲ್ಯಾಪ್ ಆವಾಡು ಇದು 9 ಸೆನ್ಸ್ ಜಾಗ ಆವಾಡು ಪಂಡ ಕಮ್ಮಿ ಸ್ಪೇಸ್ ಏರೆಗುಂಡು ಅಂಚಿತ್ನಗಲಿಗೆ ಅಗ್ರಿಕಲ್ಚರ್ ಇಂಟ್ರೆಸ್ಟ್ ಉಂಡು ಅಂಡ ಮಲ್ಪನು ಎಂಚಂದು ಗೊತ್ತಾವಂದಿಜ್ಜಿ ಅಂಚಿತ್ನಗಲಿಗೆ ಒಂದು ಯೂಸ್ ಆಪ್ ನಿಕುಲು ಏನ ಬನ್ನಾಗ ಮಣ್ಣನ್ನು ಗರ್ಪೋಡು ಮತ್ತು ದಾಲೆಜ್ಜಿ ಜಸ್ಟ್ ಒಂದು ಇಂಚಿನ ಪ್ಲಾಸ್ಟಿಕ್ ಕವರ್ ಏನು ಉಪ್ಪುಂಡು ಅವೇನು ತೆತೊಲ್ಲೆ ಅಲ್ತು ಬಕ್ಕ ಐತ ಮಿತ್ತು ಬೆಜಿಕ್ರೆ ಬಾಡಿ ಆಡಲ್ಲ ಹಾಕೊಂಡು ಅವೈಲೇಬಲ್ ಇತ್ತಂಡ ಕಿದಿತ ಗೊಬ್ಬರ ಮಾಡಲಿ ಇಜಿನ ಬೆಜಿಕ್ರೆ ಬಾಡ್ಲಿ ಬೊಕ್ಕ ಮಣ್ಣೇನ ಉಂಡು ಪಂಡ ಫುಲ್ಲು ಟೈಟ್ ಮಣ್ಣು ಆಪುಜಿ ನೆಕ್ ಪೊಯ್ಯ ಟೈಪ್ದ ಮಣ್ಣು ಆವಡು ಪಂಡ ಲೂಸ್ ಮಣ್ಣು ಆವಡು ಲೂಸ್ ಮಣ್ಣು ಪಂಡ ಏನಾನು ಬೇರೆ ಅವೇ ಪೊಯ್ಯ ಟೈಪ್ದ ಮಣ್ಣಿಗೆ ಮಣ್ಣು ಆವಡು ಅಂಚಿತ್ನ ಮಣ್ಣು ಪಾಡ್ದು ಒಂಜಿ ದಿನ ಅಂಚೆನೆ ಬಿಡ್ಲಿ ಪಂಡ ಐಕ ಆನಿಯ ಬಿತ್ತು ಪಾಡಚ್ಚಿ ನೆಕ್ಸ್ಟ್ ಡೇ ಅವೇನು ಕೊಚ್ಚೋಡು ಪಂಡ ನಾನೊಂದು ಮಲ್ಪನಾತುವಾಗ ವೀಡಿಯೋ ಮತ್ತು ಮಲ್ಪ ರಾತಿಜಿ ಏನಡ ಇತ್ತ ಅಂಡ ಗೋಪುರ ಉಂಡು ಅದಕ್ಕೆ ಮೊಬೈಲ್ ಎತ್ತೀನಿ ಅಲ್ತು ಬೊಕ್ಕ ಆಯ್ತಾ ಬಿತ್ತನು ಪೊಯ್ಯೋಗು ಮಿಕ್ಸ್ ಮಾಡ್ತದು ಜಸ್ಟ್ ಇಂಚ ಪಾರ್ದು ಬಿಡೋಡು ಪಂಡ ಅವು ಮಣ್ಣು ನಮ್ಮ ಸೆಟ್ ಮಲ್ದವು ಒಂದೆಟ್ಟು ನೆಲಕ್ಕೆ ಕಂಪೇರ್ ಮಲ್ತಂಡ ಒಂದೆಟ್ಟು ಅಂತೆ ಜಾಸ್ತಿ ಲಾಯ್ಕ್ ಆಪು ಪಂಡ ನಿಕಲು ಆಲ್ರೆಡಿ ನೆಲಟ್ಟು ಮಲ್ದಿನ ತೂದುಪ್ಪಾರು ಒಂದೆಟ್ಟು ಲಾಯ್ಕ್ ಅವರ ರೀಸನ್ ಏನ ಬಂದಾಗ ನೆಲಟಿತ್ತಿನ ಬ್ಯಾಕ್ಟೀರಿಯಾ ಡೈರೆಕ್ಟ್ ಗಿಡಕ್ಕೆ ಹೋಗ್ಕೊಂಡು ಬಟ್ ಒಂದೆಟ್ಟು ಅಂಚಾತ್ತು ಒಂದೆಟ್ಟು ತಿರ್ತು ಪ್ಲಾಸ್ಟಿಕ್ ಹೋಗ್ಕೊಂಡು ಅಂಚಾದ ಬ್ಯಾಕ್ಟೀರಿಯಾ ಡೈರೆಕ್ಟ್ ಬರ್ಪುಜಿ ಅಂಡ್ ಇಂಚಿತ್ನ ಮತ್ತು ಪುರಿ ಮತ್ತು ಹಾಕೊಂಡು ಅವು ಮತ್ತು ನಾರ್ಮಲ್ ಗ್ರೀನ್ ವೆಜಿಟೇಬಲ್ ಇತ್ತಿನ ನೀವು ಅವು ಒಂಜಿ ಯೂಸು ಅಲ್ತು ಬಕ್ಕ ಕುಡೊಂಜಿ ಯೂಸ್ ಬಂದಾಗ ನಮ್ಮ ಏನೋ ಗೊಬ್ಬರ ಬಾರ್ದು ಉಪ್ಪು ಅವು ಡೈರೆಕ್ಟ್ ನೆಕ್ ಮಾತ್ರ ತಿಕ್ಕೊಂಡು ಪಂಡ ನಮ್ಮ ನೆಲಟ್ಟು ಪಂಡ ಪಜೀರು ಮಾತ್ರ ಬರ್ಪುಣ ಅದೇ ನೆಟ್ಲ ಬರ್ಪುಣ ಅವು ಮಣ್ಣಿಡಿತಿನ ಪಜೀರು ಅಂಡ್ ಒಂದೆಟ್ಟು ಅಂಚಾತ್ತು ನಮ್ಮ ಏನು ಗೊಬ್ಬರ ಮಾಡುವ ಡೈರೆಕ್ಟ್ ಗಿಡಕ್ಕೂ ಮಾತ್ರ ಹೋಗ್ಪು ಅಲ್ತು ಬಕ್ಕ ಗಿಡತ್ತ ಗ್ರೋವಿಂಗ್ ಲೈಕ್ ಉಪ್ಪುಂಡು ಪಂಡ ಈಗ ತೂವಲಿ ವೀಡಿಯೋ ತೂಯಿನ ಅಂಚೆನೆ ಒಂದೊಂಚೂರು ಬೇತೆ ಟೈಪ್ದ ಪತ್ಪೆ ಕಾರ್ಕಳಸ್ ಅವ್ರದ್ದು ಕಂದಿನ ಇಂಚಾಪುಂಡು ಸೊ ಒಂದೊಂದು ಕಿಂಜ ವೀಡಿಯೋ ಮೇ ಬಿ ಏರೆಗ್ಲು ಇಷ್ಟ ಅವು ಪಂಡ ಏರೆಗ್ಲು ಒಂದೊಂದು ಟೆಕ್ನಿಕ್ ಗೊತ್ತಿಜ್ಜಿಂಡ ಯೂಸ್ಫುಲ್ ವೀಡಿಯೋ ಇಂಚಿತ್ತನೇ ಹೊಸತ್ತು ವೀಡಿಯೋಲ್ಲೇ ಮಲ್ಪರೆ ಟ್ರೈ ಮಲ್ಪೆ ವೀಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಇಷ್ಟ ಆಯ್ತು ಡಿಸ್ಲೈಕ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದು ವೀಡಿಯೋ ತಡಿತಾನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಸೊ ಏನ ಬಂದಾಗ 10 ರೂಪಾಯಿದ ಪತ್ಪೆ ಒಂಜಿ 50 ರೂಪೀಸ್ದ ವರ್ಕ್ ಮಲ್ದೆ ನಾನು ವರ್ಕಿಂಗ್ ಚಾರ್ಜ್ ಬಂಡ ಗೊಬ್ಬರದ ಚಾರ್ಜ್ ಬಂಡ 100 ರೂಪೀಸ್ ಉಂಡು ಗೊಬ್ಬರ ನೆಟ್ಟು ಮೂಜಿ ಬಟ್ಟಿ ಗೊಬ್ಬರ ಬಾರ್ದೆ ಏನೇ ಅವಡೊಂದು ಆಂಡು ಅವೇ ಒಂಜಿ ಖುಷಿತ ವಿಷಯ ಒಂದೇನೆ ನಾನು ಕೊರಲ್ಗೆ ಅವಡೊಂದು ಪಾರ್ದಿನಿ ಆಡ ನಡುಟ್ಟು ಫುಲ್ಲು ದೊಂಬಿತ್ತಿನೆಟೋಸ್ಕರ ಆಯ್ಜಿ ಇತ್ತ ರೀಸೆಂಟ್ ಅದು ಮೊರ ನೀರು ಬಸ್ ಸ್ಟಾರ್ಟ್ ಆಂಡು ಅಂತ ಅದು ಲೈಕ್ ಆಂಡು